ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲ ಚಿಲ್ಲರ್ ಮಾತೆಲ್ಲ ಸೌಖ್ಯ ಅಂದಿದೆ. ಕೋಡೆ ಅನ್ನ ಇಟ್ಟು ಬತ್ತನತೆ ಕೋಡೆ ಬರ್ಪನೆದ ಒಂಜಿ ಲಾಗ್ ಮಲ್ಪೆರಾಗ ಆಯ್ತಿದೆ ಬಣ ಬತ್ತನತ್ತ ನರಕ ಬತ್ತನ. ಸೊ ಲಾಗ್ ಮಲ್ಪೆರಾಗ ಆಯ್ಜಿ ಪಂಡ ಅಲ್ಪ ವೆದರ್ಲ ನಾವು ಸೆಟ್ ಆಪ್ ಜತ. ಸೊ ಅಡಿಗೆ ಎತ್ತದ ಅಲ್ಪ ಮತ್ತು ಸುತ್ತದು ಆ ಥರದನಾಗ ಸಾಕ ಆದಿತ್ತಂಡು ಬುಕ್ಕ ಮಂತೇನು ಲಕ್ಕೊಂದು ಬಂದಾಗ ದೇವ್ರೆ ಲಾಗ್ಲ ಬಡ್ಸಿದ ಆಲ ಬಡ್ಸಿದ ಒಂದಿತ್ತು ನಂಚೆ ಲಾಗ್ ಮಲ್ತುಜಿ ಬುಕ್ಕ ಒಲ್ಲ ದಪ್ಪೆರ ಪ್ರದಾಲಿಜ್ಜಂಡು ಸಕಲೇಶ್ಪುರ ಡೋರ ಹಾಸನ ಡೋರ ಜತ್ತಾತಿ ಒಬ್ಬುಂಟ ಬೇತೆ ಒಲ್ಲ ದತ್ತುಜ ಪೋನಗವರ ಲಾಗ್ ಮಲ್ತಿತ್ತನ ತಾಯ್ಕ ಅದು ಲಾಗ್ ಮಲ್ತಿಜ್ಜಿ ಬುಕ್ಕ ಗುಂಡ್ಯಡ್ ಸುಮಾರು ಪುಡ್ತೆಂಕ್ಲ ವೆಯ್ಟ್ ಮಂತ ಬುಕ್ಕ ಅಲ್ಪ ಗಣೇಶೋತ್ಸವ ಮತ್ತು ಇತ್ತಂಡು ಅಲ್ಪ ಇನ್ನೊಂಜಿ ವಿಡಿಯೋ ದೆತ್ತದು ಪಾಡ್ದೆ ಐತೊಟ್ಟಿಗೆ ಕರಿನ ವಿಡಿಯೋ ತೊಟ್ಟಿಗೆ ಅಂಚ ದನ ಸರಿಯೇ ಇಜ್ಜಿ ಅಲ್ಬಾರ್ದು ಬತ್ತಿ ಬುಕ್ಕ ನಾನು ಒಂಜಿ ದಿನ ಓಡು ಸರಿಯೇ ಆಯ್ರ ಇನಿ ಕಾಲೇಜ್ ಇತ್ತುಂಡು ಬಟ್ ಯಾನು ಪೋತುಜಿ ದಾಯ್ ಪಂಡ ನಿನ್ನ ಲಕ್ಕನಾಗಲ್ಲ ಲೇಟ್ ಆತುಂಡು ಇಂಕ್ ಸುಸ್ತಲಾದಿತ್ತು ಕೋಡೆ ಬನ್ನಾಗ ಒಂಚೂರು ರೆಸ್ಟ್ ಮನ್ಪಗ ಬಂದಾಂಡಿತ್ತೆ ಯಾನು ಪಿದಾರ್ದೆ ಒಡೆಗೆ ಪಂಡ ತರಕಾರಿ ಮುಗಿದ್ದು ಅಂಚ ತರಕಾರಿ ಬತ್ತಾರಳತಿ ಸೊ ಅಂಚ ಪೇಟೆಗೆ ಬಿದ್ದಾಡ್ದೆ ಬಾ ದಾಯ್ತ ನಿತ್ರ ನಾವೊಂದು ಬಿಸಾರೊಂದುಂಡು ದಾದ ಮತ್ತು ಆವೊಂದುಂದೇ ಗೊತ್ತುಜಿ ಓಕೆ ಗೈಸ್ ಯಾನು ಅವರ ಪೇಟೆಗೆ ಬುದಾರ್ಪೆ ಬುಕ್ಕ ಏನು ಲಾಗ್ ಕಂಟಿನ್ಯೂ ಮನ್ಪೆ ಪೇಟೆ ಬನ್ನಾಗ ಏನು ಲಾಗ್ನ ಮನ್ಪುಜಿ. ಸೊ ಬತ್ತಿ ಬುಕ್ಕ ಏನು ಲಾಗ್ ಮನ್ಪೆ ಗೈಸ್. ಸೋಕು ದೊಂಬಿತ್ತುಂಡು ಏನು ಕೊಡೆನೇ ಕೊಂತುಜಿ ಏನು ಮುನ್ಪ ಮದ್ಮೆದ ಹಾಲ್ದಲ್ಲಿ ಬುಕ್ಲು ಒಂದಿತ್ತೆ ಬರ್ಸಾರು ಒಂದೊಂದು ಎಲ್ಲಿಡು ಮುಂಚೆ ಗುಡಿ ಬುಕ್ಕ ಪೋಡಾತಿ ಏನು ಲಾಗ್ ಮಲ್ಪುಜಿಂದೇ ಇತ್ತೆ ಬನ್ನಾಗ ಗೊತ್ತಾಯ್ತಂಟ ನಾವು ಒಂದು ಲಾಗ್ ಮಲ್ಪು ಅಲ್ಪ ಮತ್ತು ಕುಮಾರ ಬರೋದ ಮತ್ತು ತೋಚಿನಿ ಏನಾದ್ರು ತೋಚ್ಕೋವೆ. ಗೈಸ್ ಏತು ಬಜ್ಜಿ ಬಾಯಿ ಬಿಡತ್ತು ಬಿಡ್తుండ్రులే. ಸೊ ಇನ್ನಿಂಚೆ ಮಂತು ಪಾಡಿರೋಂಡು ಇತ್ತುಂಡು ಅಮ್ಮನ ಎಡ್ತಗೊಂಡ್ಲೇರು ಏನೋ ಇನ್ನಿಮಂತ ಬಾಡ್ರ ಇಂಚ ಒಲ್ಲುದತ್ತು ಲಕ್ಕದ ಬಾಡ್ರ ಇಂಚ ಸ್ವಲ್ಪ ಸೈಡ್ ಲಕ್ಕ ಹೊಡ್ತೆ ವೀಡಿಯೋ ಅನ್ಪೇರ ಆಪುಜಿ. ഗായ്സ് ഈത്ത് നടുത്തത് ഉണ്ട് ലക്കത്തിലുണ്ട് നന്നേരം ഉളുങ്കാണ്ട് ಫುಲ್ ರೋಗದವಲ್ಲ ವಾಯು ಹೊಡಿತನುಲ್ಲ ಗೈಸ್. ಯಾನು ಕೊಡೆದ ವಿಡಿಯೋ ಇನ್ನಿ ಕಂಟಿನ್ಯೂ ಮಂತೊಂದಲ್ಲೇ. ಸೊ ಎಂಕು ಕೊಡೆದಲ್ಲ ಒಂದಿಜ್ಜನ ಪಂಡ ಅಡೆ ಪೇಟೆ ಬುದ್ದು ಬತ್ತಿ ಬುಕ್ಕ ನಿತ್ರಣ ಒಂದು ತದ ಮತ ಒಂದಿತ್ತರು. ಸೊ ಅಂಚಾದ ಏನು ಕೊಡೆ ಲಾಗನ್ನು ಕಂಟಿನ್ಯೂ ಮಂತಜ್ಜಿ ಅಂಚಾದ ಇನ್ನಿ ಲಾಗ್ ಕಂಟಿನ್ಯೂ ಮಂತೊಂದಲ್ಲೇ. ಸೊ ಎಡಿಟ್ಲ ಮಲ್ಪೆರ ಮತ್ತು ಉಂಡು ಅಲ್ಪದ ಅಂಚ ಯಾನು 10 ನಿಮಿಷದ ಒಂಜೊಂಜಿ ಲಾಗ್ ಮಲ್ತಾ ಐತೆ ದಯಪಂಡ ಒಲ್ಲೆಂದಿ ಆಪಣ ಒಂದು ಬಂದು ಅಂಚ ಎಡಿಟ್ ಮಲ್ಪಡದೆ ಮಧ್ಯಾಹ್ನ ತಕ್ಕ ಎಡಿಟ್ ಮಲ್ಪನ. ಸೊ ಅಂಚೆ ಎಂಕ್ ಇನ್ನಿ ಲಾಗ್ ಕಂಟಿನ್ಯೂ ಮನ್ಪಗ ಬಂದಾಂಡು ದಾಲ ಕಂಟೆಂಟ್ ಇಜ್ಜಿ. ಸೊ ದಾದ ಮತ್ತು ತಿಕ್ಕೊಂಡ ಇನ್ನು ಮತ್ತು ಪಾಡೊಂದು ಪೋಪುನ್ನಿ ಅಂಚ ಐತೆ ಅಮ್ಮ ತೋಟ ಪೋತಿರಿ ಯಾನ್ ಇತ್ತೊಂಚೂರು ಬೇಲಿತ್ತನ ಇನ್ನು ಪೂರ ಮಂತದು ಯಾನ್ ಐತೆ ತೋಟಗೆ ಪೋಡು ಅಂಚ ಅಪ್ಪೋಯಿ ನಮ್ಮ ತೋಟಗೆ ಅಲ್ಲಿ ಅಮ್ಮ ಪೆರೆ ಒಂದಿಲ್ಲ ಚೂರು ಮೇಲೆ ಪೆರೆ ಪನತಿ ಈತ ಬಜ್ಜಿ ಇಕ್ಕುದು ಕಾಯಿ ರೋಗದ ಇಂಚಿನ ಚಲ ಬಜ್ಜಿ ಆಪುಂಡೊಂದುಲ್ಲ ರೋಗದ ಬಜ್ಜಿ ಸೇರ್ಸಾರ ಮತ್ತ ಎಡ್ಡೆ ಮಿಂಚಿ ಬಿಡ್ತು ನಾನಿ ಕೆಲವೊಂಜಿ ರೈತಲಿ ಒಂಜಿ 10 ಗಮಟದನ್ನ ಇಪ್ಪುಡು ರೀ ಇಟ್ಟು ಬುಕೋ ಇಟ್ಟುಂಜಿಟುಂಡು ಬುಕೋ ಒಲ್ಲಜ್ಜಂಚ ನಿಮ್ಮನ್ಪ ಅಂತ ಊರು
ಪೇರಳ ಪೇರಳ ಲಜ್ಜಿ ಜನ ಪೇರಳ ಅಂತೇಳಿ ದಾಲ ಕಂಟೆಂಟ್ ಇಜ್ಜದು ದಾದ ಅನ್ನ ಡೈಲಿ ಲಾಗ್ ಪಾಡೋಡು ಅಲ್ಲ ಕಂಟೆಂಟ್ ಇಜ್ಜನದು ಆಯ್ತು ಎಂದು ಪಾಡ್ನೋ ಪಕ್ಕಡೆ ಒಂದು ನಮ್ಮ ಚಪ್ಪಡಿ ಲಾಗ್ನು ಮತ್ತೆ ಏರ್ತುಪ್ಪೇರು ಅಂಚ ಚಪ್ಪಡಸ್ ಪಂಡ ಇಜ್ಜಂಡನೇ ತೂಪಿಜೇರು ಈಗ ದಾಲ ಕಂಟೆಂಟ್ ಇಜ್ಜನ ಬುಕ್ಕ ತೀಯರ್ನ ತೂವಾಯಿರು ಅಂಚ ಬುಕ್ಕ ಅದಾದ ಪಂಡ ನೆಂತು ಇಂತೆ ಮಾರೆ ಮರತುಂಡು ಒಂದು ಇಂಕ್ ಯೂಟ್ಯೂಬ್ ಪೇಮೆಂಟ್ ಬತ್ತನ ಅಂದಗೆ ಎಂಡಿರು ಏರೋ ಮಸ್ತ್ ಪಂಡ ಮಸ್ತ್ ಜನ ಹಿಂದಿರು ಸೊ ಪೇಮೆಂಟ್ ಬತ್ತನೆ ಏನು ಪಂಪೆ ಯೂಟ್ಯೂಬ್ಡೆ ರಿವೀಲ್ ಮಲ್ಪೇನು ಪೇಮೆಂಟ್ ಬತ್ತಿ ಕೂಡಲೇ ಅನ್ನಿಲ್ದಾನೆ ಶೇರ್ ಮಾಡ್ನ ಓಕೆನಾ. ಸೊ ಬತ್ತು ಜಂಕಿಡೆ ಮುಟ್ಲ ಸೊ ಏನ ವಾಚ್ ಟೈಮ್ ಮಾತ್ರ ಕಂಪ್ಲೀಟ್ ಆತನ ಅವು ನನ್ನ ಸ್ಟಾರ್ಟ್ ಆವಡಾತಿ ಆ ಒಂದು ಪ್ರೊಸೆಸ್ ಅಂಚ ಕ್ಲಿಯರ್ ಆಂಡತಾ ಅಂಚ ಐತೆ ಕ್ಲಿಯರ್ ಆಂಡ್ ಎಂತದೆ ಪಂಡ ಮಸ್ತ್ ಜನಕ್ಕೆ ಕ್ಯೂರಿಯಾಸಿಟಿ ಇಪ್ಪುಂಡು ಮುಕ್ಲೆಗಿತ್ತೆ ಪೇಮೆಂಟ್ ಬರ್ತುತ್ತು ಈತ ವೀಡಿಯೋ ಪಾಡ್ದಿರು ಕೆಲವೊಂಜಿಗೆ ಎಡ್ಡೆ ವ್ಯೂಸ್ ಬರ್ತುಂಡು ಪಂಡ ಅಡ್ವರ್ಟೈಸ್ಮೆಂಟ್ ಬರ ಸ್ಟಾರ್ಟ್ ಆತನಂದು ಹೆಂಗೆ ಮಸ್ತ್ ಜನ ಪಂಡಿರು. ಸೊ ಐಕ್ಕಾದಿಪ್ಪು ಕೇನ್ನ ಪಂಡ ಸ್ಯಾಲ್ರಿ ಬತ್ತನ ಯೂಟ್ಯೂಬ್ದ ಪೇಮೆಂಟ್ ಬತ್ತನ ಅಂತ ಕೇಳಿರು ಯೂಟ್ಯೂಬ್ದ ಪೇಮೆಂಟ್ ಬತ್ತನ ಅಂದ ಐಕ್ಕಾದಿಪ್ಪು ಕೇನ್ನ ಅಂಚ ಹೆಂಗೆ ಬತ್ತುಜಿ ಬನ್ನಾಗೆ ಏನು ಪನ್ಪೆ ರಿವೀಲ್ ಮಲ್ಪೆ ನಿಕಲ್ಡನೆ ಪನ್ಪನ ಸುರುಕು ಅಂಚ ಸುರುಕು ಪಂಡ ಇಲ್ಲದ ಕಡೆ ಅನ್ಪೆ ಮತ್ತೆ ನಿಕ್ಕಿಡ ಪನ್ಪನ ಅಂಚ ಸೊ ಪನಂದೆದಲ್ಲ ಇಪ್ಪುಜಿ ಯೂಟ್ಯೂಬ್ಡು ಅಂಚ ಇನಿ ಫುಲ್ ದಿನ ದೋಲಾಂಡ್ ತುಂಬುಕಾಯ್ತನ ಅವರ ಸುದೆ ಬರಿಕೆ ಪೋಡು ಒಂದುಂಡು ಪಂಡ ಅಮ್ಮ ಮರಣಿ ಸುದೆ ಬರಿಕೆ ಪೋದು ಒಂದು ಕನಕ ಮತ್ತು ಆ ಪೊಡಿ ಕಣಕ್ ಬರ್ಪುಂಡತ ಪಂಡ ಕರಿ ಸರ್ತಿ ಪಂಡ ಒಂದು 3-4 ವರ್ಷ ಪಿರಾವು ಅಲ್ಪ ಫುಲ್ ಜರಿತಿತ್ತುಂಡು ಘಾಟಿ ಉಂಡತ ನಮ್ಮ ಬಿಸ್ಲೆ ಘಾಟಿ ಆ ಸೈಡ್ ಮಿತ್ತು ಫುಲ್ ಜರಿದಿತ್ತುಂಡು ಅಪ್ಪಗ ಜರಿನಾಗ ಈ ಕನಕ್ ಮತ್ತು ಸಾರಿ ಮರ ಮತ್ತು ಬೂರ್ದು ಪೊಡಿ ಆದಿಪ್ಪುಂಡತ ಪಂಡ ಅತ್ತು ಚಿಂದಿ ಆತಿ ಇಪ್ಪುಂಡು ಅಂಚಿನ ಮರಕ್ಲು ಒಂಥರ ನಮ್ಮ ಪೂಲ್ನ ಕಣಕದೆಲ್ಲ ಕನಿಪುಂಡು ಇಲ್ಲಡೆ ಎಂಚ ಪೂಲ್ವ ಐಡ್ಲ ಸಪೂರ ಕೆತ್ತೆ ತಿಕ್ಕೊಂಡು ಸೊ ಅಂಚಿನ ಕನಕ ಮತ್ತು ಕರಿಸರ್ತಿ ಮಸ್ತ್ ಬೊಳ್ಳ ಬತ್ತಿತ್ತುಂಡು ಕರಿಸರ್ತಿ ಅತ್ತ ಇಕ್ಕು ತುಂಬು ಸರ್ತಿ ಎಂಕ್ಲ ಮತ್ತು ಅವೇ ಕನಕಡು 1 ವರ್ಷ ಮತ್ತು ಅಂದ್ಮಂತದ ಅಂಚಿದಕ್ಲು ಮತ್ತು ಮಸ್ತ್ ತುಂಬುದೇರು. ಸೊ ಎಂಕ್ಲ ಒಂಜಿ ಅಡಿ ಅವೇ ಕನಕನು ರಾಶಿ ಪಾಡ್ನಲ್ಲ ಉಂಡು ಅಂಚ ಇತ್ತೆ ಅವು ಒಂದು ನಾವು ಮತ್ತು ಬರೋಂದಿಪ್ಪುಂಡು ಪಂಡ ಎಡ್ಡೆ ಮರತೆ ಎಡ್ಡೆ ಕನಕ ಇಪ್ಪುಂಡತ. ಸೊ ಅವು ಮತ್ತು ಇತ್ತೆ ಬರ್ಸಾಗ ಮುರಣಿ ಒಂಜಿ ಬೊಳ್ಳ ಬತ್ತಂಡತ ಇತ್ತು ತುಂಬುದಿಪ್ಪೇರು ಕೆಲವು ಅಣ್ಣ ಮುರಣಿ ಅಮ್ಮವರ ಪೋದು ಒಂಜಿ ಕಟ್ಟದ ತನ್ನ ರಾಶಿ ಪಡೆದಿತ್ತಿರು ನಂದಿರು ಅಂಚ ಇನ್ನೊಂಜಿ ಆಂಟ ಕೊಂತು ಬರ್ರಗುಂಡು ಅಂಚ ಇನಿ ಇಡೀ ದಿನ ಒಲಾಂಡು ದುಂಬು ಕಾಯಿಂದಿತ್ತು ಅವರ ಪೋಡು ಉಂಡು ಪೋಂಡ ಏನು ವಿಡಿಯೋ ಅನ್ಪೈ ಚೆನ್ನ ಎಲ್ಲೇ ಹೋಗ್ನ ಸೊ ಅದಂದು ಗೊತ್ತುಜಿ ಅಂಚ ಅವೇ ಕನಕ್ ಮತ್ತು ಅಲ್ಪ ಮಸ್ತ್ ಉಂಡು ಬೊಲ್ಲ ಬತ್ತನ ಮತ್ತು ಐತೆ ಒಂಜಿ ಸಾಧಾರಣ ಮುಗಿದಿಪ್ಪು ಆ ಬಿಸ್ಲೆ ಘಾಟಿ ಆ ಸೈಡ್ ಇರ್ತು ಸುದೆಟ್ಟು ಬೊಳ್ಳ ಬತ್ತನ ಮತ್ತು ಅಲ್ಲಲ್ಲಿ ಪೊದೆಟ್ಟು ಅಲ್ಲಲ್ಲಿ ಪೂರ ಒಂದೊಂದು ಇಪ್ಪುಂಡು ಬಡ ಮತ್ತು ಇಪ್ಪುಂಡ ತಾಸು ಐಟು ಮತ್ತು ಒಂದೊಂದು ಇಪ್ಪುಂಡು ಸೊ ಇನ್ನು ಮತ್ತು ಪೆಜೊಂದು ಬರ್ಪುನ ಕನಕ ಆವಡ ತಾಸು ಅಂಚ ನನ್ನ ನೆಕ್ಸ್ಟ್ ಕೂಡ ಒಂಜಿ ಮರಿಯಲವನ್ನ ಕನಕ ಮತ್ತು ಅದಿಪ್ಪುಡು ಇತ್ತೆ ಒಂಜಿ ಅರ್ಧ ಅಡಿ ಉಂಡು ಇತ್ತೆಗೆ ತೊಂದರೆ ಇಜಿ ಬಟ್ ನನ್ನ ಬರ್ಸ ಏಪ ಸುರ ಒಂದು ಪಂಟ್ರಲ್ಲ ಬುಜ ಗೈಸೇನ ವನಸ್ಮತ ಆದಿ ಅಂಟು ಇದು ನಿತ್ತೆ ಅಪ್ಪಗ ಈ ಅಮ್ಮ ಎನ್ನಡ ಪಂಡ ಸೀತೆ ಯಾನ್ ನಾಲ್ಕು ಪೋಪೆ ಪಂಡದು ಪನ ಅಂದೆ ಒಂಜಿಲ್ಲಾಗ ಪೋದೇರು ಆಕ್ಲೆಗ್ ಬಚ್ಚರೆಜ್ಜಿ ತಿನ್ನಿಯರ ಆಕ್ಲೆಗ್ ತಿನ್ನಿಯರಾಗ ಬಚ್ಚರೆಜ್ಜಿ ಅಂಚ ಅಡಿಗೆ ಪೋತಿರು ತೋಜುಂಡು ಜಾಕೆಟ್ ಪನ ಒಂದು ಇತ್ತೆರು ಪೋಡ್ ಬಂದು ಅಂಚ ಅಡಿಗೆ ಪೋದ್ಯಾರ ತಿಪ್ಪೊಡಗ್ಲು ಅಂಚ ಯಾನ್ನ ಅಂಚಿಗೆ ಪೋಡು ನಿಂತು ಅಲ್ಪ ಸುದೆ ಬರಿಡು ಅಕ್ಲೆ ಇಲ್ಲು ಸೊ ಯಾನ್ನ ಪೋಡು ನಿಂತು ಅಲ್ಪ ಒಂಚೂರು ಮತ್ತು ತೊಚ್ಪೋವಲ್ಲಿ ಪಂದು ನಿಕ್ಲಿಗೆ ಒಂಚೂರು ತೊಚ್ಪೋವಲ್ಲಿ ಅಲ್ಪ ನೇಚರ್ ಮತ್ತು ಪಂದು ಸೊ ಇತ್ತೆ ಬರ್ಸ ಬರ್ತದೆ ಒಂಚೂರು ಪಚ್ಚ ಆದಿಪ್ಪನತ ಸೊ ಈಗ ತೊಚ್ಪಕ್ಕ ಬಂದಾಂಡು ಒಂದು ಪೋನಾಗ ಪಾನ ಅಂದೆ ಹೋತು ನಾವ ಈ ಜನ ಅಂಚ ಬುಕ್ಕದಾದ ಬುಕ್ಕನ ಮಾಮೂನ್ ಪದಿನೇ ದನ ತೊಚ್ಪೋಡತಿ ಅಂಚ ಮುಲ್ಪನಿ ದಾದ ಒಂಜಿ ಚೆಂಡು ಹೂ ಅದನ್ನು ಐನಿ ತೊಚ್ಪಕ್ಕ ನಮ್ಮ ಐನು ಮತ್ತು ನೆಕ್ಸ್ಟ್ ಡೇ ಪಾನ ತೊಚ್ಪಕ್ಕ ಓಕೆ ಯಾ ಗೈಸ್ ಅದೇ ಚೆಂಡು ಹೂವಾಗಿದೆ ಸೋಕಿಜ್ಜ ಬನ್ನೆ ಇಂಚುಂಡು ಬಂದು ಎಡ್ದಕ್ಕ ನಿತ್ಯ ಮಲ್ಲಿಗೆ ಎಲ್ಲ ಉಂಡು ನಿತ್ಯ ಪುಷ್ಪ ಅಂದನ್ ಪೇರು ಸ್ಮಶಾನ ಹೂವು ನಿತ್ಯ ಪುಷ್ಪ ಅಂದ್ ಪೇರು ನೆಕ್ ಹೆಂಗಂದು ತುಯ್ಯರ ಮಸ್ತ್ ಶೋಕು ಈ ಪೂ ಮುಗ್ಗು ಬಿಡ್ತುಂಡು ಸುಮಾರು ಮರಾಣಿ ನಡ್ನಾತಿ ಬೇಗ ಪೂವನ್ ದೋಲ್ತ ಅಮ್ಮ ಕೊಂತನ ಅಮ್ಮಗ ಬೋದಾಯ್ತ ಮರ್ಲ ಪಂಡ ಮಸ್ತ್
ಚೆನ್ನ ಮನ್ಪಂದೆ ನೆಟ್ ಒಂಜಿ ರೆಡ್ ಮೂಜಿ ಮುಕ್ಕು ಬಿಡ್ತುಂಡು ತಿಟ್ಟು ನನ್ನ ಸುಮಾರು ಮುನ್ಪ ಮುಲ್ಪ ಮಂತುಂಡು ನಾಯರಾಗ ಮುನ್ಪ ಮುನೆ ಮಂತ ಉಂಡು ಐಡ್ದಕ್ಕೊಂದು ತುಲೆ ತಾಮ್ರಾಣಿ ಸಪ್ಪು ಒಂದುಲ ಬೊಡೈನಾ ತಾತನಂದೆ ತಗೆಲ ಬೋಡು ಆ ತಗೆಲ ಟಾತನು ಅಡ್ಡೆ ಮುಟ್ಲುಂಡು ಬೋರ್ಡು ನನಗ ಹೂಲೆಪ್ಪುಜಿ ಇದು ಮಸ್ತ್ ಆತನ ಗೈಸ್ ಒಂದೇತ ರೆಸಿಪಿ ಮನ್ಪೇರು ಅದನ್ನು ಒಂಜಿ ಸ್ನ್ಯಾಕ್ಸ್ ಮನ್ಪೇರು ಸೊ ಯಾನ್ ತುಕ್ಕ ನೆಕ್ಸ್ಟ್ ಯಾನ್ ಐಟಮ್ ಟ್ರೈ ಮಂತಿದ್ದಿ ಬಟ್ ಒಂದೇಟ ಆಪುಂಡು ಒಂದು ಮನ್ಪೇರು ಯಾನ್ ನೋಡ್ರ ಟ್ರೈ ಮನ್ಪೋಡು ತೂಕ ಅಂಚೆ ಆಪುಂಡು ಬಂದೆ ಸೊ ದಾದಂದು ಏನು ಪನ್ಪುಜಿ ನನ್ನ ಎಪ್ಪನ ಐನ ತಿಂಡಿ ಮನ್ಪನಾಗ ನಿಕ್ಲೆ ತೋಚ್ಪಾಪೆ ಅಪ್ಪಗ ತೋಲಿ ಸೊ ಐಟಮ್ ಮನ್ಪೇರು ಆಪುಂಡು ಮನ್ಪೇರು ಒಂಜಿ ಟ್ರೈ ಮನ್ಪಗ ನಮ್ಮಲ್ಲ ಎಂಚ ಆವು ಅಂತಲೇ ಹೆಂಗೆ ಗೊತ್ತುಜಿ ಯಾನ್ ಒಂಜಿ ಕಾಲೇಜಿದ ಲೈಬ್ರರಿಗೆ ಬುಕ್ಸ್ ಮತ್ತು ಬತ್ತಿಪ್ಪುಂಡತ ಪಂಡ ಮಂಗಳ ಇಡ್ತುಕ ಸುಧಾ ತರಂಗ ಅಂಚಿನ ಮತ ಮಂಗಳ ಇತ್ತು ಬರಪುಜಿ ಅಂತ ಗೊತ್ತುಜಿ ಸೊ ಸುಧಾ ತರಂಗ ಮತ ಬರೊಂದಿ ಪುಂಡು ಎಲ್ಲ ಮ್ಯಾಗಝಿನ್ ಮಸ್ತ್ ದದ ಬುಕ್ ಮತ್ತು ದಿಪ್ಪಿರು ಸೊ ಯಾನು ಪೋಪುನ ಆ ಅಡಿಗೆದ ಮತ ಇಪ್ಪುಂಡತ ತರಂಗ ಡಿಪ್ಪುಜಿ ಸುಧಾಡದ ಅನ್ನ ಇಪ್ಪುಂಡು ಅಡಿಗೆದ ಮತ ಐಟಿ ಯಾನು ಫುಲ್ ತೂಪುನ ಇನ್ನಿ ಅಡಿಗೆದನೇ ತೂಪುನ ಸ್ವರೂಪು ದುಃಖ ಬೇತೆ ಎಂದೇನು ಹಾಕ್ಲ ಕೃಷಿ ವಲಯ ಆಯ್ತು ಮತ್ತು ಲೇಖನ ಮತ ಬರೆದಿಪ್ಪರು ತೈನ್ ಮತ ನೆಕ್ಸ್ಟ್ ಓದಿರೋ ಟೈಮ್ ಇತ್ತನ ಜನ ಓದಿರೋ ಮನಸ್ಸಿತ್ತನ ಫಸ್ಟ್ಗೆ ಏನು ನೆನವೇ ಅಡಿಗೆ ತಾನೆ ಏನು ಫಸ್ಟಿಗೆ ತೂಪುನ ಸೊ ಐಟ್ ಐನ ಒಂಜಿ ಇಂದಿತ್ತನದ ಒಂಜಿ ತಿಂಡಿ ಸೊ ತೂಕ ಏನು ಆಂಡ ನೆಕ್ಸ್ಟ್ಗೆ ಏನ ಮಲ್ತು ಪಾಡ್ವೆ ನಿಕ್ಲ ಟ್ರೈ ಮನ್ಪ್ಲಿ ಏಪ ಅಣ್ಣ ಮಲ್ತು ಪಾಡ್ವೆ ಇತ್ತೆ ಅವು ಮತ್ತು ಕೊಂತದ ಹೊಡತಿ ಈಗ ಬೋಡಪ್ಪ ನೀನು ಮುಗಿಂಡು ಬರೋಣಿಗೆ ಅಂಚ ಐನ ಮತ್ತು ಕೊಂತದು ಹೊರ ಟ್ರೈ ಮನ್ಪುಗ ಇಷ್ಟ ಅಂಡ ನಿಕ್ಲಪ್ಪ ನೋಡು ಅಂಚ ಹಿಂಗಿತ್ತೈನು ನಿಕ್ಲೆಗೆ ತೋಜಿಪ್ಪನಾಗ ಹಿಂಗಿತ್ತವ ನೆನ್ಪಂಡು ಸೊ ಏನ ಮೊಬೈಲ್ ಫೋಟೋದಿ ಲೈಬ್ರರಿ ಪೋನಾಗ ಏನೋರು ಮೊಬೈಲ್ ಕೊಂಡೊಪ್ಪೆ ಅವಾಗ ಮೊಬೈಲ್ಡೆ ಫೋಟೋ ಎತ್ತಿಡೊಂಪೆ ಪಂಡ ಅಡಿಗೆ ಮತ್ತು ಈಸಿ ಇತ್ತನ ಅಡಿಗೆನ ಮತ್ತು ಏನು ಕ್ಯಾಪ್ಚರ್ ಮತ್ತು ತೀಡೊಂಪೆ ಅದೇ ಪಂಡ ನೆಕ್ಸ್ಟ್ಗೆ ಎಂಕ್ಲ ಮಲ್ಪೆರ ಅವು ಲಾಗ್ಡ್ ಮತ್ತು ನಿಕ್ಲಿಗ್ಲ ತುಜ್ಪಾಲಿ ಬಂದೆ ಏನೋ ಮಸ್ತ್ ಸರ್ತಿ ಫೋಟೋ ಮತ್ತು ತಿತ್ತದಿ ಒಂದೆ ಕೆಲವು ದಿನ ಬರೀ ಒಂದೆ ಎಂಕ ಬಾರಿ ಮಾರ್ಲೆ ಅಂದಕ್ಕೆ ತುಂಬಲ ಬಂತೆ ಅಂಚ ಪೂರ ಉಂಡು ಪಟತೆ ತೀಡೋನ ಮತ್ತು ಐನ್ಲ ಮಲ್ಪೊಡು ಸೊ ಇಕ್ಕಲ ನಮಟ ಓವೆ ಒಂಜಿ ಅಡಿಗೆ ಮನ್ಪೊಡನ್ನ ಇಕ್ಕ ಅತ್ತು ಇಂಗ್ರೀಡಿಯೆಂಟ್ಸ್ ಬೋಡು ಅಂತ ನಮಗೆ ಕಾಸ್ಲ ಬೋಡು ಸೊ ಕಾಸಂತೆ ಅಡ್ಜಸ್ಟ್ ಆವೊಂದು ಪೋನಾಗ ಯಾನು ಶುರು ಮನ್ಪೆ ಅಡಿಗೆದ ಒಂಜೊಂಜಿ ವೀಡಿಯೋ ಪಾಟ್ರಾಗ ಟ್ರೈ ಮನ್ಪೆ ಓಕೆ ಗೈಸ್ ಯಾನು ಬಯ್ಯ ಇಬುಕ್ಕ ಲಾಗನ್ನು ಕಂಟಿನ್ಯೂ ಮನ್ಪೆ ಅದೆಲ್ಲ ಕಂಟೆಂಟ್ ಇಜ್ಜಿ ಸೊ ತುಗ ಅದೆಲ್ಲ ತಿಕ್ಕೊಂಡ ಬಂದು ಬಯ್ಯನಾಗ ಅಂಚ ಗೈಸ್ ಇನ್ನಿ ನಮ್ಮ ಊರು ಗಣೇಶೋತ್ಸವ ಪಂಡ ಅಂದು ವಿಸರ್ಜನೆ ಮನ್ಪುನ ಸೊ 5 ದಿನ ಕರಿತು ಚೌತಿ ಕರಿತು 5 ದಿನ ಕರಿತು 5 ದಿನ ತಾನೇ ಮೊದಲು ವಿಸರ್ಜನೆ ಮನ್ನ ಸೊ ಮಸ್ತ್ ಗ್ರ್ಯಾಂಡ್ ಇತ್ತನೆ ಈ ಸರ್ತಿ ಅಂಜ ಹೆಂಗೆ ಕೇರ್ಲ ಜೊತೆ ಇಜ್ಜಣ ಅಂಜ ಅದು ಪೋಯರಾಜಿ ಇದು ಏನು ಅಕ್ಕ ಇದ್ದದ್ದು ನಾಳೆ ನಾನು ಹೋಯ್ತು ಒಂದು ಹೋದ್ರೆ ಬುಕ್ಕ ಅಮ್ಮ ಇತ್ತೆ ಆಡೆ ಪೋದಿತ್ತಿರು ನಂದದ ಹಾಕ್ಲಿಕ್ಕೆ ಅಮ್ಮ ಬತ್ತಿರು ಅಲ್ಪದಕ್ಲ ಬಂಡೇರಿಗೆ ಕೀರ್ತಿ ಬರ್ಕೊಂಡೆ ಬರಡು ಬಂಡೇರಿಗೆ ಸೊ ಅಕ್ಲ ಅಪ್ಪಗನೆ ಪಿದಾಡೋ ನಿಂತಿರಿಗೆ ಅಮ್ಮ ಬುಕ್ಕ ಬತ್ತ ಬುಕ್ಕ ಬರ್ಸಲ ಬರೋಂದಿತ್ತು ಅಕ್ಲ ಪಿದಾಡೋ ಒಂದಿತ್ತಿರಿಗೆ ಜನ ನಾನು ಪಿದಾಡ್ದು ಬನ್ನ ಲೇಟ್ ಆಗ್ಬಂಡದು ಏನು ಹೋಯ್ದಿ ಜನ ಇನ್ನೆಲ್ಲ ಒಂಜಿ ಲಾಗ್ ಮಲ್ತು ಬಾಡ್ದಲ್ಲಿ ಸೊ ಮಸ್ತ್ ಬಣ್ಣ ಮಸ್ತ್ ಗ್ರ್ಯಾಂಡ್ ಇತ್ತು ಈ ಸರ್ತಿ ಅಂಚ ಮಿಸ್ ಆಂಡು ಪೋಯರ ತುಕ ನೆಕ್ಸ್ಟ್ ಟೈಮ್ ಪೋಯರಂಡೆ ಏನು ಅಮ್ಮನ ಹೋಯ್ತು ಅಂದು ಅಂಡ್ಲ ಪೋಪೆ ಸೊ ನೀವನ್ನಾಗ ಇತ್ತೆ ಅಡೆ ಕಾಶಿಗಟ್ಟೆ ತಡೆ ಎತ್ತುಂಡದು ಇಪ್ಪುಡು ಒಂದು ಬಂಡು ಇತ್ತಿರು ಬಂಡ ಕೇಂಡು ಮೈಕ್ಕ ಇಡೆಗೆ ಸೊ ಇಂಚೆತ್ತು ಕೇಂಡು ಬಂಡ ಇಂಗ್ಲೊಂಚೂರು ನಿಯರ್ ಆಪುಂಡದ ಕಾಶಿಗಟ್ಟೆ ಸೊ ಅಲ್ಪ ಕೇಂಡು ಗೊತ್ತುಜಿ ನಾನೊಂದು ಸರ್ತಿ ಪೋಡಾತಿ ಅಮ್ಮನ ಕಾರ್ಗೆ ಬುಡ್ದಲ್ಲ ಪೋಡಾತಿ ನೆಕ್ಸ್ಟ್ ತುಕನಿಕ್ಲಿಗೆ ಗಣೇಶೋತ್ಸವದ ಅಷ್ಟಮಿತ ಮತ್ತು ಲಾಗ್ ಮಲ್ಪೊಡು ಸೊ ಯಾನು ಒವ್ವೇ ಒಂಜಿ ಫಂಕ್ಷನ್ ಪೋಪುನೇದ ಲಾಗ್ಲ ಮಲ್ತು ಚಿಟಿ ಮುಟ್ಟ ಸೊ ನೆಕ್ಸ್ಟ್ಗೆ ಮನ್ಪೊಡು ತುಕ ನವರಾತ್ರಿ ಪುರ ನಾನು ಬರ್ಕೊಂಡದ ಮನ್ಪೊಗ ಅಂಜ ಓಕೆ ಗೈಸ್ ಏನಿತ್ತ ಒಂಜಿ ಎಲ್ಲಿ ವೀಡಿಯೋ ನೀಡಿಗೆ ಏನು ಮಾಡ್ತಾರೆ ವೀಡಿಯೋ ಲಾಂಡ್ ಇಷ್ಟ ಆಗಿತ್ತು ಒಂಜಿ ಲೈಕ್ ಮಾಡ್ತೀನಿ ಅಂಚನೆ ಸಬ್ಸ್ಕ್ರೈಬ್ ಅನ್ಪಂದೆ ನಮ್ಮ ಚಾನಲ್ ನೋಡೋಣ ತೊಗೊಂಡಿತ್ತು ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಓಕೆ ಏನಿತ್ತು ವೀಡಿಯೋ ನೀಡಿಗೆ ಏನು ಮಾಡ್ತಾರೆ ಓಕೆ ಟೇಕ್ ಕೇರ್ ಬಾಯ್